ಕ್ಯಾನ್ಸ್ ಆಫ್ ಕೊಡ್ಲ ತುಪ್ಪಿಂಚಿನ ಮಾತೆರಿಗ್ಲ ಉಡದಿನ ಸೊಲ್ಮೆರು ತುಳುವನಾಡು ಪರಶುರಾಮ ಸೃಷ್ಟಿದ ಪುಣ್ಯನಾಡು ಕೆನತ್ತ ಬಗ್ಗೆ ದಯಪಣದಲ್ಲಿ ಪಂಡದ ಇನಿ ಬಾರಿ ಪವಿತ್ರ ಕ್ಷೇತ್ರ ವಚ್ಚಪೀಠ ಪುಣ್ಯತೀರ್ಥ ಅವೇ ನಿಟ್ಟೆಡು ಯರ್ಮಳ್ಳ ಪಂಚಪಂಪಿನ ಬ್ರಹ್ಮಶ್ರೀ ಸಾರಮಣಿ ದೇವಸ್ಥಾನ ಎತ್ತ ಬಗ್ಗೆ 27 ವರ್ಷದ ನೇಮೋತ್ಸವ ನಡೆಪವರು ದೆಂಚಿನ ಕಜ್ಜಾವರುಡು ಬಳಿ ಸುರುಕಾದೊಂದು ನಿತ್ಯ ಯರ್ಮಂಜಬಲ್ಲ ನಿತ್ಯಕ್ಕೆ ಸಂಬಂಧಪಟ್ಟೆ ನಿತ್ಯದ ನಿತ್ಯ ಪಂಚಾಯತ್ ಮಾತ ಪ್ರತಿ ಊರ್ದಾಕಲು ಬರ್ತದೆ ವರ್ಷ ದುಮ್ಮೆಂಗಳು ಏಪ್ರಿಲ್ 10 ತಾರೀಕು ಮುಲ್ಪ ನೇಮೋತ್ಸವ ಮಾಡ್ಕೊಂಡು ಇತ್ತೆಂಗಳು ಫೆಬ್ರವರಿ ಮಾರ್ಚ್ ತಿಂಗಳು ಮಾಡ್ತಾರೆ ಮುಲ್ಪದ ಇತಿಹಾಸ ಬಂದ ಒಂದು ಸುರಕ್ಕೂ ಸುಮಾರು ಒಂದು 100 ವರ್ಷದ ಪಿರಾಗಿತ್ತು ಆ ಟೈಮ್ಗಳು ಮುಲ್ಪ ಒಂದು ಬಾರಿ ಮಲ್ಲ ಬಣ ಇತ್ತು ಬಗ್ಗೆ ಎಂಗ್ಲೆ ಮತ್ತೆ ಗೊತ್ತಿತ್ತು ಅಲ್ಪ ನೆಟ್ಟ ಎಂಕಲ್ನ ಒಂದು ಗುರು ನಿಟ್ಟದಲ್ಲಿ ಗುರುಕರೆ ಮತ್ತು ಜೋಗಿ ಬಂತು ಆರ್ನ ಮುಂದಾಳ ತೊಡ್ಬಿಟ್ಟು ಅವಂತು ಅದು ಕ್ರಮೇಣ ನಾವು ಅವನ ಬತ್ತಿಲೆಕ್ಕನೇ ಸ್ವಲ್ಪ ಜೀರ್ಣೋದ್ಧಾರ ಜಪ್ತದೆ ಜೀರ್ಣೋದ್ಧಾರ ಜಪ್ಪನಾಗ ಎಂಗ್ಲ ನಿಟ್ಟೆಡು ಒಂಜಿ ಪಂಚಾಯತ್ ಪ್ರಥಮ ಒಂಜಿ ಅಧ್ಯಕ್ಷರ ಹೀರಕ್ಕ ಅಂತಾರೆ ಆರ್ನ ಹಿಂದೆಟ್ಟು ಕಿಟ್ಟು ಬಂದ್ಮಾರು ಆರ್ಲ ಅರ್ಚಕೀರು ಬೊಕ್ಕ ದೂಜಿ ಬಂದು ಸುಮಾರು ಈರು ಅಕಲ್ ಮತ್ತೆ ಇತ್ತೇರು ಬಿಟ್ಟು ಅಕಲ್ ಪೂರ ಇತ್ತೇರ್ಬೋದು ಅಕಲ್ ಒಂಜಿ ಮತ್ತು ಮುಂದಾಳ ತೊಂಡು ಬ್ರಹ್ಮಗಳಸ ಮತ್ತು ಜತ್ತದು ಜೀರ್ಣೋದ್ಧಾರಕ್ಕೆ ಎಲ್ಲಿ ಮಾಡ್ತಡು ಅದ್ರ ಬೊಕ್ಕ ಅಂಚೆನೇ ನೇಮೋತ್ಸವ ಒಂದು ಬತ್ತಿತ್ತು ಪ್ರತಿ ವರ್ಷ ಅದ್ರ ಬೊಕ್ಕ ಪೋಯಿನ 4ನೇ ವರ್ಷ ಪಿರಾಗಿಂಕಲು ಬ್ರಹ್ಮಗಳಸ ಜತ್ತಿತ್ತ ಆ ಬ್ರಹ್ಮಗಳಸ ಎಡ್ಡೆ ವಿಜೃಂಭಣೆ ಮತ್ತು ಊರ್ದಕ್ಕ ಸಹಕಾರ ಮತ್ತು ಪೂರ ಎಂಗಲ ಒಟ್ಟಿಗೆ ಎಂಗಲ ಬಿಜಾರ್ಲಾರು ಆನೆಡಿದಿದೆ ಮುಟ್ಟಲ್ಲ ಫಸ್ಟ್ ಸ್ಟಾರ್ಟಿಂಗ್ ಹಿಡಿದಿಲ್ಲ ಇತ್ತಿನೆಟ್ಟಲ್ಲಿ ಎಂಗಲ ಒಟ್ಟಿಗೆ ಎಡ್ಡೆ ಒಂಜಿ ಅನ್ನಮೆಗ್ಗೆ ಲೆಕ್ಕ ఒక 30 ಎಡ್ಡೆ ಒಂಜಿ ಭಾರಿ ಸೋಕುಡು ಒಂಜಿ ಪ್ರೋತ್ಸಾಹ ಮೂಲು ಏತು ಭಕ್ತಿನ ಸೇರಿ ಮೂಲು ಸಾಧಾರಣ ಎಲ್ಲಂಜಿ ನೇಮೋತ್ಸವದಾಗ ಸಾಧಾರಣ 1000 ಜನ ಮಿತ್ತು ಒಟ್ಟಿಗೆ ಆಗ್ತದೆ 5 ಬೊಕ್ಕ ಎಂಕಲು ತಿಂಗಳು ಸಂಕ್ರಮಣದಲ್ಲಿ ಮೂಲು ಸಂಕ್ರಮಣ ಪೂಜೆ ಕೊಡುವಂಥ ಆ ನೀಲ ಒಂಜಿ 25 ಪಂಚಾಯತಿ ಮಾತ್ರ ಬರ್ತದೆ ಮಾತೆಲ್ಲ ಮೂಲು ನಡಕೊಂಡು ಹೋಯಿನ ಮುಂಚೆ ನೀರ ಗಂಧ ಕೊಟ್ಟು ನನ್ನ ಕೆಲಸ ಎಂಟು ಬಂದದ್ದು ಎಂಟು ಮಾತ್ರ ಸೇರಿದು ಒಟ್ಟು ನೀರ ಗಂಧ ಕೊಟ್ಟಾಗಲೇ ಕೊಂಡು ನನ್ನ ಖಂಡಿತ ದೈವದ ಗೀದು ಎಂಕಲೆ ಒಂದು ಭರವಸೆ ಹಂಗೆ ಮಸ್ತ್ ಜನ ಇಡೀ ಬತ್ತದು ಹೋಗೊಂದು ಮುಂಚೆ ಪ್ರಸಾದ ಬತ್ತೊಂದು ಹೋಗೊಂದಿಲ್ಲ ಇದ ಮುಟ್ಟ ಮೂಲ ಎರಡ್ನೆಲ್ಲ ಹಾಳಾಗ್ತೀವಿ ಹಿತ್ತದು ಅಂಚನೆ ದಾಳ ಈ ಜೀವನ ಒಂದು 8 ದಾಳ ಹಾಳಾಪಿ ಎಡ್ಡಾಪನ ಮಾಡಿಬಿಡ ಎಂಕಲೆ ಮಾತೆರೆಲ್ಲ ಸೇರಿ ಭರವಸೆ ಉಂಟು ಪೂಜೆದ ಪೂರ್ತಿ ಎಂಚಂದು ಅಂಚನೆ ಇಂಥ ಜಾತ್ರೆದ ಏತಿಂತ ನೆನಪು ಮುಲ್ಪದ ಪೂಜೆದ ವಿಧಿವಿಧಾನ ಬಂದಾಗ ಇಂಗ್ಲಿಗೆ ಸಂಕ್ರಾಂತಾನಿ ಕಾಡೆ ಎಡ್ಮರೇಕೆ ಇಂಗ್ಲು ಮುಲ್ಪ ಬರ್ತದೆ ದೆಕ್ಕುನ ಕ್ಲೀನ್ ಮಲ್ಪುನ ನಗಧಾನ್ಯ ಮತ್ತು ಹಿಂಗೆ ಸುತ್ತಮುತ್ತ ಮಲ್ಪುನ ಒಂದು ಮಲ್ಪುವ 9:30-10 ಗಂಟೆಗೆ ಸಾರ್ವಜನಿಕವಾದ ಭಕ್ತನ ಚಿತ್ನ ಪಂಚಗಜ್ಜೆ ಆದುಪ್ಪು ಅತನಾಟ ಅಡ್ಡಗೈ ಆದುಪ್ಪು ಭಕ್ತರು ಕೊರ್ನಿ ಚಿತ್ನ 11 ಎಂಗಲ್ಲ ಮುಲ್ಪ ಕಾರ್ಯ ಸಮಿತಿದ ಮುಖಾಂತರನೇ ಪೂಜಾ ವಿಧಿವಿಧಾನ ಶುರು ಆಗೋದು ಪ್ರಧಾನವಾದ ಉಲ್ಪಂದಕ್ಕೆ ಎಂಕಲಿಗೆ ಇಂತೆಲ್ಲ 30ನೇ ಕಲಾಟು ಪ್ರಧಾನವಾದ ಉಲ್ಪಂಗೆ ಅಲ್ಪ ಬ್ರಹ್ಮೇರ್ ನಾಲ್ಪಡ್ದು ಶುರು ಆಗೋದು ಪ್ರಧಾನವಾದ ಅಂಚಿಡೆ ಎಂಕಲ್ಲ ನಾಗಬೆಂಬೇರ್ ನಾಲ್ಪಡ್ದು ಶುರು ಅಲ್ಪಡ್ದು ಬ್ರಹ್ಮೇರಿಗೆ ಶುರು ಆಗಿ ಎಂಕಲ್ಲ ಉಲಾಯ ಏನಂದಂటే ಎಂಕಲಿಗೆ ಅಲ್ಲೇರೆ ಪಂಜುರ್ಲಿ ಪ್ರಧಾನವಾದ ಅಧಿಕಾರದ ದೈವ ರಜನ್ ದೈವ ಒಂದೇ ಪನ್ವಲ್ಲಿ ಸಾಧಾರಣ ಮಟ್ಟಿಗೆ ಅಲ್ಪಡ್ದು ಎಂಕಲು ಪ್ರಧಾನವಾದ ಅಲ್ಪ ಆರತಿಗೆ ಎತ್ತೋದು ಅಲ್ಪಡ್ದು ಎಂಕಲ್ಲ ಕೋಟಿ ಜನ್ನೇರು ಪನ್ಪುನ ಅಂಚಿತ್ತ ಒಂಜಿ ಪುರಾಪುಡು ಕಾನದಾಯ ಘಟದೆ 30 ಪನ್ಪುನ ಅಗಲಿಗೆ ಪನಿಯರ ಪಾಡ್ದು ಅಲ್ಪಾಡ್ದು ಬಾಜಲ್ ದಿವೊಂದು ಅಲ್ಪಾಡ್ದು ಎಂಕ್ಲಿಗೆ ಕಲಕು ಸಂಬಂಧಪಟ್ಟಿನ ಅಂಚಿತ್ತ ಅಪ್ಪ ಚಾಮುಂಡೇಶ್ವರಿ ಗುಳಿಗೆನ ಅಗಲ ಆರಾಧನೆ ಅಲ್ಪಾಡ್ದು ಬತ್ತನ ಎಂಗಲು ಕಲಕು ಸಂಬಂಧಪಟ್ಟ ಅಧಿಕಾರವಾದ ಹೊತ್ತಿನ ಉರಿ ಗುಳಿಗೆ ಮುಗಲಿಗೆ ಅಧಿಕಾರವಂತ ಮುಗಲಿಗೆ ಅರ್ಚಕ ಮಲ್ತದ್ದು ಮುಗಲ ಪೂಜೆ ವಿಧಾನ ಮಲ್ತದ್ದು ಬೊಕ್ಕ ಭಕ್ತರ ಬತ್ತನ ಚಿನ್ನಗಲಿ ಗಂಧ ಪ್ರಸಾದ ಕೊರ್ಪುನ ಅಂಚಿತ್ತ ಸಾಧಾರಣ ಮಟ್ಟಿಗೆ ಎಂಕಲ್ ಒಂದು 16 ಗಂಟೆಗೆ ಪೂಜೆ ಆಡಲ್ಲ 1 ಗಂಟೆ ಮುಟ್ಟಲ್ಲ ಎಂಕುಲು ಈ ಸಾನ್ನಿಧ್ಯರು ಇತ್ತದು ಭಕ್ತನ ಭಕ್ತರಿಗೆ ಓಲೆ ಒಂಜಿ ಕೊರತೆ ಬರಂದನ ಅಂಚಿತ್ತು ವಿಚಾರಗಳು ಒಂಜೀರ ಗಂಧ ಕೊನೆ ನಾಡಲ್ಲ ಅಲ್ಪ ಅಂದಕ್ಕೆ ಪನ್ಪುನ ವಿಚಾರ ಇದು ಮುಟ್ಟೋಗ್ಲಿ ಎಂಕ್ಲಿಗೆ ಮುಲ್ಪ ಮುಟ್ಟದುಡು ಇನಿಕಿಲ ತೆಂಗ್ಲು ಒಂಜಿ ನೇಮೋತ್ಸವ ದಿನ ಮಲ್ಪ ದಿನ ಹಾಕೊಂಡಾಗ ನೇಮೋತ್ಸವದ ಪೊರ್ತುಡ್ಲ ವೈಕಲ್ ಒಂಜಿ ಎಂಕ್ಲಿಗೆ ಕುಂದು ಕೊರತೆ ಇನಿ ಮುಟ್ಟಲು ಬೈದಿಜಿ ದುಡ್ಡು ಆದುಪ್ಪು ಅದನ್ನು ಜನಕ್ಲೇಡ್ ಆದುಪ್ಪು ಅದನ್ನು ಚಾಕ್ರಿ ಮಾಡಿದ ಆದುಪ್ಪು ಅದನ್ನು ಪ್ರತಿಯೊಂದು ವಿಚಾರ ಆ ವಿಚಾರೊಡ್ಲೆ ಎಂಕ್ಲಿಗೆ ಇದು ಮುಟ್ಟಲ್ಲ ಒಂಜಿ ಕುಂದು ಕೊರತೆ ಅಂತ ಕೊಡ್ತೀವಿ ರಂಜನೆ ಆಟತ್ರ ಈ ವರ್ಷೊಡ್ಲೆ ಎಂಕುಲು ವಿಜೃಂಭಣವಾದ ಎಂಕುಲು ಜೌದು ನೆಂಚನ ಬೆಣ್ಣ ಎಂಕಲ್ಲ ದೈವದ ಕಲಾಕಾರ್ಣಿಕ ಕೋಡೆಗೆ ಇತ್ತು ನಂಚಿನ ನಗಲು ಉಂಡು ಪನ್ಪನ ವಿಚಾರೋಡು ಎಂಕುಲು ಈ ವರ್ಷೊಡ್ಲ ಜೌದ ಅಂಚೆದೆ ಸದ್ಭಕ್ತರು ಈ ಸಾರಿ ಎಲ್ಲ ಕೊಡ್ತಾನೆ ಅಂಚಿತ್ತ ಪಟ್ಟು ಬರೋಕೆ ಕೆಲವು ಒಂಜಿ ವಿಚಾರಗಳು ಉಂಟು ಇದೆಲ್ಲ ಒಂಜಿ ದಾರಿ ಕಿಡ್ಬೇಕೇ ಒಂಜಿ ಉದಾಹರಣೆಗೆ ಪೈಂಟಿಂಗ್ ಆದುಪ್ಪು ಅದನ್ನ ಪೂತ ಆದುಪ್ಪು ಅದನ್ನ ಡೆಕೋರೇಷನ್ ಆದುಪ್ಪು ಕೆಲವು ಜನ ವಹಿಸೋದನ್ನ ಅಂಚಿತ್ತ ಉಂಟು ಇತ್ತೆ ಒಂಜಿ ತಾರೀಕು ದಿಂಚಿ ಕಂಟಿನ್ಯೂ ಸುರಾಗಾರ ಉಂಟು ಅಂಚೆ ನೆಟ್ ಹತ್ರ ನೆಟ್ ಸಾರ್ವಜನಿಕವಾದ ನಿತ್ಯ ಗ್ರಾಮೋಡಾದುಪ್ಪು ಕಾರ್ಲಾಡ ಸಾಧಾರಣ ಮಟ್ಟಿಗೆ 180% ಜನಗಳಿಗೆ ಗೊತ್ತು ನೀನು ಮುಲ್ಪ ಈ ಜಾಗಡಿ ಇಂಚಿನ ಕಲೆ ಕಾರ್ಮಿಕ ಉಂಡು ಪನ್ಪುಡು ವಿಚಾರ 80% ಜನಗಳಿಗೆ
ಎರಡರಬಹುದು ಕೆಂಟಲ್ ಗೊತ್ತು ನಾನು ಮರ ಎರ್ಮಂಜ ಬಲ್ಲ ನಿಟ್ಟೇಡು ಎರ್ಮಂಜ ಬಲ್ಲ ಮಲ್ಲಡಿಗೆ ಕಲಕಾದಿ ಕೊಟ್ಟು ಕಲ್ಪಪದಿ ಬೇಡಿಕೆ ನಾಡು ಆತಂಡು ಪಂಪುನ ವಿಚಾರ ಮಾತಿರಲ್ಲ ಪನ್ನೊಂದು ಅಂಚನೆ ಎಲ್ಲ ನಿಂದು ನೋಟ್ಲು ಮುಲ್ಪ 19-16 ತಾರೀಕಿಗೆ ನೇಮೋತ್ಸವ ಅಂಚನೆ 13ನೇ ತಾರೀಕು అని ಬಯ್ಯಾಡು ಮುಲ್ಪ 12ನೇ ತಾರೀಕು అని ಬಯ್ಯಾಡು ದೇವಲೆ ಕೊಂಚ ಆಗಬೋಗ ಪಂಪುನ ಒಂಜಿ ಕುರಿತಂಬಿಲದ ಎಂಗುಲು ಮಲ್ತೊಂದಿಲ್ಲ ವರ್ಷ ಪ್ರತಿ ಮಲ್ಪುನ ಅಂಚಿದ್ದಾನೆ ಬರ್ಪುನ ಭಕ್ತರ ಹೆಚ್ಚದಕ್ಕೆ ಅಂಡ ಭಾರಿ ಒಂಜಿ ನಂಬಿಕೆ ದೇವೊಂದು ಬರೋದಿಲ್ಲ ಈ ಜಾಗ ಎಂಚಂದಕ್ಕೆ ಅನ್ನಗ ಎಂಕುಲು ಒನಸತ್ತು ಆತಂದಾಂಡ ಅವು ಆತು ಉಂದಾತು ಬಂದ್ಬಿಟ್ಟು ವಿಚಾರ ಒಂಜೀರೆ ಗಂಧ ತಿಕ್ಕಂಡ ಯಾವು ಕೆಲವು ಜನಕ್ಕೆ ಶಾಲೆ ಕಲ್ತದ್ದು ಬೇಲೆ ಆವಂದ ನಕಲಿಗಿಲ್ಲ ಬೇಲೆ ಆತನ ಉಂಡು ಕುರುಪು ಉಂಡು ಮುಲ್ಪ ಅಂಚಿತ್ ನಲ್ಪನೆ ಮುಲ್ಪ ಕಟ್ಟುನ ನೇಮ ಕಟ್ಟುನ ಅಂಚಿತ್ ನಗುಲ್ ಬತ್ತಂಡಲ್ಲ ಆತಂದಾಂಡ ಒಂಜಿ ವಾದ್ಯದ ಗುಲ್ ಬತ್ತಂಡಲ್ಲ ಭಕ್ತಿಪೂರ್ವಕವಾದ ಕೆಲಸ ಆಗಲ್ಲ ಚಾಕರಿ ಮಲ್ತೊಂದುಲ್ಲ ಅದು ಅಂಚೆನೆ ನಾವು ದುಂಬುಗಲ ಇಂಚೆನೆ ಎಂಕಲ್ಲ ಪುರ್ಲುದ ಬೇಲೆ ಪುರ್ಲುಡು ಆವುಂಡು ಬರಡು ಪನ್ಪುನ ಒಂಜಿ ಎಂಕಲ್ಲ ನಂಬಿಕೆ ಎರ್ಮಂಜ ಪಲ್ಲದ ಕಾರಣಿಕದ ಅಜನೆಂಚನ್ನು ತಿಳಿಯುಂಟು ಜಾತ್ರೆದ ಪೊರ್ತುಗು ಇದಾಯ್ತಿನ ಉಚ್ಚು ಉಲಾಯ ಬತ್ತದ ಪುಂಚೋಪೋದು ಪುಂಚೋ ಮಾದತ್ತು ಜನಕುಲು ತೋಂತಲಕನಿ ದೈವ ಇತ್ತಲಕನಿ ಉಚ್ಚು ಉಲಾಯ್ಪೋದು ಮರಿ ಉಲಾಯ ಮಾತ ತೋವಂತಿನ ಮಾತ್ರ ಸಭೆಕ್ಕಲ ಎಡ್ಡ ಖುಷಿ ಆವಂತಂಡು ದೈವಗಳ ಖುಷಿ ಆವಂತಂಡು ಕಷ್ಟ ಪರಿಹಾರ ಎಲ್ಲ ಮಂತು ಅಂತಾರೆ ಪಂಡದ ಅಜನದ ಎರ್ಮಂಜ ಪಲ್ಲದ ಚಾಕರಿ ನರ್ತಕರಲ್ಲಿ ಎರಡಕ್ಕೇನಿಗ 6-7 ವರ್ಷ ಚಾಕರಿ ಮಂತೊಂದು ಬತ್ತಿರ್ಬಂತ ಶುರು ಜೋಗಿಯನ್ನು ಇತ್ತೇವೆ ಐದು ಅಕ್ಕ 6 ಬಡಿ 6 ಬಡಿ 5 ಅಕ್ಕ ಹೆಂಗೆ ತಿಕ್ಕಿರಿ ಹೇಳ್ಬೇಕಾದ್ರೆ 25 ವರ್ಷ ಹೊಟ್ಟ ಯಾರು ಸಾಕಿವಂತೆ 5 ಅಕ್ಕ ಕೂಡ ಎಂಕ 25 ವರ್ಷ ಸನ್ಮಾನ ಮಾಡ್ತೇವೆ ಇತ್ಯಾದಿ ದಿನೇಶ್ ಸಂಜೆ ಇತ್ತಾಕು ಸಾಕಿರೋ